ಮಾತೆರೆಗಳ ಇನಿ ಉಂಡತೆ ಎಂಕಲ್ನ ಇಲ್ಲಾಡು ಅಕ್ಕನ ಶಿಲ್ಪಕ್ಕನ ಮೆಹಂದಿ. ಸೊ ಇನಿ ಮುಲ್ಪ ಪೂರ ಡೆಕೋರೇಷನ್ ಮಲ್ದೆರ್ ಐಕೆ ಅನ್ನಿಗಲೆ ತೋಪ ಅವರೇ ಬತ್ತೀನಿ. ಒಂದು ತುಲೆ ಅಕ್ಕನ ಫೋಟೋ. ವೆಲ್ಕಮ್ ಟು ಮೆಹಂದಿ ಸೆರೆಮನಿ ಆಫ್ ಶಿಲ್ಪ. ಪೋಯ್ ಬಲೆ ಚಲೋ ಡೆಕೋರೇಷನ್ ಪೂರ ಮಲ್ದೇರ ಅಣ್ಣನಾಗೋಲು ತುಲೆ ಫುಲ್ ಜನ ಏನಿಲ್ಲ. ಡೆಕೋರೇಷನ್ ಶೋಕ್ ಆತಂಡೆ. ಫುಲ್ ಬಲೂನ್ಸ್ ಪೂರ ಕಟ್ಟಿದೇರು. ಚಲೋ ನಟೆ ತುಲೆ ಡೆಕೋರೇಷನ್ ಮತ್ಮಾಲ್ ಆರೆ ಮಿಡಲ್ ದಾರೆ ನಿಗಲೆ ಗೊತ್ತಿಪ್ಪು. ಇಲ್ಲಿ ಡೆಕೋರೇಷನ್ ಮಲ್ದಿರೆ. ಡೆಕೋರೇಷನ್ ಶೋಕ್ ಆತಂಡು ಎಡ್ಡೆ ಆತಂಡು ತುಲೆ ಡೆಕೋರೇಷನ್ ತುಲೆ. ಹಾಲಿನ ಗೊತ್ತುಂಟಾ ನಮ್ಮ ನೆಟ್ಟ ಕುಂಡ ಶಿಲ್ಪ ಅಲ್ಲಿ ನಮ್ಮ ನೆಟ್ಟು ತಿನ್ನು ಯಾಕೆ ಇಂಗ್ಲವರ ಬಲ್ತೀನಿ ಫೋನ್ ಹೋಲ್ದಿಯಾರು ಮೊಬೈಲ್ ಲಕ್ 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 ಮೂಲಿಂದ ಅಡ್ಡ ಬತ್ತು. ಶಿಲ್ಪಕ್ಕನ ಮೊಬೈಲ್ ಸೂಪರ್. ನಾನು ಮಾಡ್ತಿದ್ದೆ ಅದಕ್ಕೆ ನೀನು ಅಂತ ನಮ್ಮ ಜಡ್ಜ್ಮೆಂಟ್ ತಪ್ಪು ಡೇಂಜರ್. ಮದರಂಗಿಯಲ್ಲಿ ಮನಸ್ಸಿನ ರಂಗು